ನಮಸ್ಕಾರ ಫ್ರೆಂಡ್ಸ್, ಇನಿ ಮನ್ಪುಗ ಚಿಕನ್ ಕಬಾಬ್ ಅವೇನೆಂಚ ಮನ್ಪುನಿ ಪಂದು ತೂಕನಿ ಬಲಿ ಇತ್ತೆ ಐಕ್ ಬೋಡಾಯಿನ ಸಾಮಾನುಲೇನು ತೂಕ ಉದ್ದ ಮುಂಚಿ ಪತ್ತು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಕಬಾಬುದ ಪೊಡಿ ಮಂಜಲ್ದ ಪೊಡಿ ಒಂಜಿ ತೆತ್ತಿ ಇತ್ತ ಒಂಜಿ ಬಾಜನಗ ಅರ್ಧ ಕಪ್ಪುದಾತು ನೀರ್ನ ಪಾಡೊಂದುಲ್ಲೆ ನಾನು ಎತ್ತ ಐಕ್ ಉದ್ದ ಮುಂಚಿನ ಪಾಡೋನ್ಗ ಯಾನ್ ಮೂಲು ಪತ್ತು ಉದ್ದ ಮುಂಚಿನ ದೆತೊಂದೆ ಉದ್ದ ಮುಂಚಿನ ಐಟ್ ಬೇಯ್ಪವನೋಡು ಇತ್ತ ಬೇಯ್ತದುಂಡು ಅವೇನು ದೆತ್ತದು ಒಂಜಿ ಬೌಲ್ಗು ಪಾಡೋನ್ಗ ಇತ್ತ ಅವೇನು ಕಡೆಯರ ಮಿಕ್ಸಿ ಜಾರ್ಗ್ ಪಾಡೊಂದುಲ್ಲೆ ಇತ್ತೆ ಕಡೆದ ಹತ್ತುಂಡು ಅವೇನು ಬೌಲ್ಗು ಪಾಡೋನ್ಗ ಇತ್ತ ಮೂಜಿ ಚಮಚದಾತು ಮುಂಚಿದ ಪೇಸ್ಟ್ನಿ ಯಾನ್ ಮೂಲು ಪಾಡೊಂದುಲ್ಲೆ ನಿಕ್ಲೆಗ್ ಖಾರ ಕಮ್ಮಿ ಬೋಡಿತ್ತನ ಕಮ್ಮಿ ಪಾಡೋಲ್ನಿ ಜಾಸ್ತಿ ಬೋಡು ಪಂದಿತ್ತನ ಜಾಸ್ತಿ ಪಾಡೋಲ್ನಿ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ 2 ಟೇಬಲ್ ಸ್ಪೂನುದಾತು ಪಾಡೊಂದುಲ್ಲೆ ಮಂಜಲ್ದ ಪೊಡಿನ ಪಾಡೊಂದುಲ್ಲೆ 1/4 ಟೀ ಸ್ಪೂನ್ ದಾತು ನನ್ನ ಕಬಾಬ್ದ ಪೊಡಿನ ಪಾಡ್ಗ ಕಬಾಬ್ದ ಪೊಡಿನ 2 ಟೇಬಲ್ ಸ್ಪೂನ್ ದಾತು ಪಾಡೊಂದುಲ್ಲೆ ಓ ಬ್ರ್ಯಾಂಡ್ದಲ್ಲ ಕಬಾಬ್ದ ಪೊಡಿನ ಯೂಸ್ ಮನ್ಪೊಲಿ ಇತ್ತ ಉಪ್ಪುನು ಪಾಡೊಂದುಲ್ಲೆ ಉಪ್ಪು ರುಚಿಗೇತ್ ಬೋಡು ಬಂದು ತೂದು ಪಾಡೊಂಡಾಂಡು ನಾನು ಒಂಜಿ ತೆತ್ತಿನ ಪಾಡೋನ್ಗ ಇತ್ತೆಂದೇನು ಮಾತ ಸರಿಟ್ ಮಿಕ್ಸ್ ಮನ್ಪೋಡು ನಿಕ್ಲೆಗ್ ಚಿಲ್ಲಿ ಪೇಸ್ಟ್ ಮನ್ಪೆರೆ ಬಂಗ ಆಪುಂಡಾಂಡ ಚಿಲ್ಲಿ ಪೌಡರ್ನ ಯೂಸ್ ಮನ್ಪೊಲಿ ಇತ್ತೆ ಮಿಕ್ಸ್ ಮಂತದಾತು ನನ್ನಂದೇಕು ಕೋರಿನ ಪಾಡೋನ್ಗ ಯಾನ್ ಮೂಲು 1 kg ದಾತು ಕೋರಿನ ದೆತ್ತೊಂದೆ ಇತ್ತೆ ಅವೇನು ಮಸಾಲದೊಟ್ಟಿಗೆ ಮಿಕ್ಸ್ ಮನ್ಪುಗ ಚಿಕನ್ ಬೋನ್ಲೆಸ್ ಓವೆಲ್ನ ದೆತ್ತೊನ್ನೊಲಿ ಇತ್ತೆ ಮಿಕ್ಸ್ ಮಂತದಾತನ ಅರ್ಧ ಗಂಟೆದ ಪೊರ್ತು ಮ್ಯಾರಿನೇಟ್ಗೆ ಬುಡ್ಕ ಎಣ್ಣೆ ಎಡ್ಡೆ ಬೆಚ್ಚ ಐನ ಬಕ್ಕ ಕೋರಿನ ಕಾಯರೆ ಪಾಡೋಡು ಇತ್ತೆ ಕಾಯರೆ ಪಾಡೊಂದುಲ್ಲೆ ಅರ್ಧ ಗಂಟೆದ ಪೊರ್ತು ಕೋರಿನ ಯಾನ್ ಮೂಲು ಮ್ಯಾರಿನೇಟ್ ಮಂತೊಂದೆ ಇತ್ತೆ ಕೋರಿ ಕಾಯೊಂದು ಬೈದುಂಡು ಅವೇನು ತಿರ್ಗ ಒಂದು ಎಪ್ಪೋಡು ಇಜಂಡ ಚಿಕನ್ ಒಂಜೇ ಸೈಡ್ ಕಾಯೊಂದು ಬರ್ಪುಂಡು ಐಕ ಬೋಡಾದ ಅವೇನು ತಿರ್ಗದು ಪಾಡೊಂದು ಎಪ್ಪೋಡು ಇತ್ತೆ ಚಿಕನ್ ಕಾಯ್ದುಂಡು ನಾನು ಇತ್ತೆ ಅವೇನು ದೆಪ್ಪುಗ ಚಿಕನ್ ಕಬಾಬ್ ಎಂಚೊಂಡು ಪಂದು ಕಮೆಂಟ್ ಮಂತದ ಪಲ್ಲೆ ಎನ್ನ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮಂತಿಜ್ಜಂಡ ಸಬ್ಸ್ಕ್ರೈಬ್ ಮನ್ಪೆರೆ ಮರಪ್ಪೊಚ್ಚಿ ಥ್ಯಾಂಕ್ ಯು.